ಎತ್ತೆ ಜನ ಮಾರ ಕೇವಲ ಒಂಜಿ ಭಾಷೆ ಅತ್ತೆ ನಿಕ್ಕ ಅವೇತ ಭಾಷೆ ಗೊತ್ತುಂಡು ನಿಕ್ಕಿತ ಅರ್ಥ ಆಗತ್ತ ಅರ್ಥ ಆಗತ್ತ ದಾದ. ದಾದ ಸಾವು. ಅರ್ಥ ಆಗುಂಡ ಯಾಕಡೆ ಉತ್ತರ ಕೊಡ್ತೀನಿ. ಸಲ್ವಾರ್ ಸೀನೆ, ಸಲ್ವಾರ್ ಸೀನೆ ತಿನ್ಬೇಕು, ಅಕ್ಕೇರಿ ಸೀನೆ ಊಟ ಟೈಮ್. ನೇಪಾಳ they. ಬಾಪೆ ಮಂತೀನಿ. ದಾದಯ. ಬಂಡವಾಳದ ಪ್ರಕಾರ ಬುಕ್ಕ ಬುಕ್ಕ ಒಂದು ಪಾಠ ಬುಕ್ಕ ಪೂರ್ಣ. ನಮ್ಮ ಭತ್ತದ ಸೋತಮ್ಮ ನಾನು ಬಡವತ ಕೊಡ್ತು ಬರ್ತೀನಿ. ಇರೋಣ ಒಣಸುಲ್ಲೆ ತಪ್ಪು ಹೋಗ್ಬಾರ್ದು. ಮೂಲು ಒಣಸು ಅಂತೂ ನಿಗಾಂಟಿದೆ. ಅವನ್ನೇ ಅಂತೂ ಒಣಸು ಮಲ್ತದಂಡ ಒಂತೆಲ್ಲ ತೋರಾತೇನ ಬರೇ ಒಂದು ಅಪಾಯ. ಬರೆತಿನೇ ಬ್ರಹ್ಮಿ ಇದು ಅಪಾಯ ಅಂತ ದಾಯ ಬರೆತೀನಿ ಗೊತ್ತ ನಮಕ್ಕ ಅಪಾಯ ಅಂತ ಆಯನ ಜೀವನೇ ಆದ ಅಪಾಯ. ಲಿಕ್ಕರ್ತ ಅಪನ ಮಾರ ಅವು ದಾದ ಗಡ್ಡ ಎಂಚಿನ ಮಾರ ತಾರ ಜಪ್ಪುನು. ಹಾ ಸಣ್ಣ ಇರ್ತಾವ ಇಂದೇ ಪುಂಡಿ. ಮರ್ತದಾಲ್ ಪರ್ಲೆ ಅಮ್ಮ నీకు భర్తీ ಗೊತ್ತಿದೆ ಮೊರಾನಿ ಪೂರ అది ఎక్కడ ఉంటే అలా ఇట్ట సుబ్బి ఇత్తనే నీరు ಇದು ಅಪಾಯನೇ. ಸರಿ ಬನ ಮಾರ ದಾದಾ. ಪಾತೆರ್ನಂಚಿನತ್ತು ಬಾಯಿಡಿತ್ತಿನ ಕೆರೆಂಗಿನ ಉಪ್ಪಿ. ಎಲ್ಲಿದೆ ಕಲ್ದನ? ಹೊರದಾಟದ ವಿಷಯ ಬಾಲ್ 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 ಬಾಲ್. ಏನಂಗ ಅವಂಚತ್ತಿ ಇಂಚ ಬರ್ತದೆ ಆಯ್ತಾ? ಇಂಚ ತೋಜೆ ಆಯ್ತಾ? ಇಲ್ಲೇ ಬಾಲ್ ನಡ್ತಿ. ಇದು ಎಂಚಿನ ಬಣ್ಣ ಬೊರ್ಚಿ ಅರ್ಜಂತ ಸೊರಕ್ಕೆ ಏನಾರು ಮಾಡ್ದಿಲ್ಲ. ಬರೆದು ಗುರು ಕುಗ್ಗೆ. ಹಾ ಹಾ, ಎಲ್ಲ ಬುದ್ಧ ರಂಗಿ ರಂಗಿ ಐತೆ ರಂಗ ಏರ್ನ ಮಾರ ರಂಗ ರಾಜನೇ ಈಗನೇ ರಾಜ ರಾಜ ಗುರು ಗ್ರಾನ್ ಹೊಡೆದು ಕಂಚಾನ. ಪೊಲಿಲೆ ಪುಲಿ ಗಾಡಿ ಬಿಟ್ರೆ ಬಿಲಿ. ಹಾ ಬಿಲಿ ಒಂಜಿ ಬಿಲಿ ಅತ್ತ ಈ ಸ್ವಲ್ಪ ತೋರ್ಪ ಬಿಲಿ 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 ಒಂಜಿ ಬಿಲಿ. ಬಿಲಿ ಎಲ್ಲಿ ಬಿಲಿ ಎಂದು ಬಂದರತ್ತ ಬಳಪುಂಗೆ ಬಳಪು. ಬಲಪ್ರಾಂತಿ ಬಿಲಿ ಬಲಪ್ರಾಂತಿ ಬಿಲಿಕ್ಕು ಜೋರು ಬಡ. ಜೋರು ಬಡ ಅವೇನ್ ತಿರ್ಗು ತಿನ್ನು. ಎದುರು ತಪ್ಪು. ಪೆತ್ತ ಹಾ ಪೆತ್ತ ಪೆತ್ತ ಇಲ್ಲಿಕ್ಕೆ ಪೆತ್ತ ತಿಕ್ಕು ಪೆತ್ತ ಪೀಲಿ ತಿನ್ಕು ಪಿಲಿ ಪೆತ್ತ ಏಪಾಲ ತಿನ್ಕೊಂಡು ಒಂಜಿ ದಿನ ನೆಕ್ಕಲ ತಿನ್ನೋಲಿ పెత్తాను తినుకునే నిఖిలేంద్ర అర్జున అలా తింటున్నాను. ಒಂಜಿ ನೂದೆಟ್ಟು ಒಂಜಿಲ ಅರ್ಥ ಆಗಿದೆ. ಭೂಮಿ ಭೂಮಿನ ನೀರು ಈ ಪೆಟ್ಟಿನ ಪಾಪದ ನಾಲ್ ಜನಕ್ಕೆ ಹಾಕ್ಬೇರಿ ಅಕ್ಲು ಮೂರರಿ ಪಾಪದ ಮಲ್ಲ ಜನಕ್ಕೆ ಹಾಕ್ಬೇರಿ ನೂತ ರಡ್ಡಿಗೆ ಒಂಜಿ ಮೂರ್ನ ರಡ್ಡು ಮೂರಡಿಗೆ ಪೆಟ್ಟುಂತಿಜ ನೂತ ರಡ್ಡಾತ್ರ ಸದ್ಯ ಇತ್ತ ನೂತ ರಡ್ಡು ಜನ ಗೆಲ್ತ ನೂತ ನಾಲ ಪಂಚಾವತನ ನಿಕ್ಕೆ ಎರಡು ಜನ ಗೆಲ್ತ. ಜೋರು ಗೊತ್ತಿಯಾ? ಜೋರು ಗೊತ್ತಿನ ನೆತ್ತಿ ನರಂ ಇಷ್ಟೇ ಗೊತ್ತಾಯ್ತು ಹೋಲ್ಕೊ ಅನ್ನ ಓಡಾಡಲಿಕ್ಕೆ ಬಂಟ್ವಾಳದ ಒಂದು ಸೂರ್ಯನ ಬಿರುದು ಉಪ್ಪು ನೀರೇ ಕುತ್ತಾಗ್ತದೆ ವಿಷಯ ಸೀನೆ ಸಹಿತ ಅರಸರ ವಿಷಯ ತಿಳ್ಕೊಳಪ್ಪ.